ಹಲೋ ಫ್ರೆಂಡ್ಸ್, ಮಾತಾಡಿ ನಮಸ್ಕಾರ. ತುಲೆ ಮುಳು ಕಂಡಬಟ್ಟೆ ಬರ್ಸ ಎಂಕ್ಲ ಊರುಡು ಪಂಡ ಗಾಳಿ ವರ್ಷ ಬತ್ತುಂಡು. ಸೊ ಐಟ್ ಒಂಜಿ ವಿಶೇಷವಾದ ಇಂಚ ಬರ್ಸ ಬಣ್ಣಗ ತಂಡ ಎಂಕ್ಲ ದುಂಬು ಪೂರ ಎಲ್ಲಿ ಉಪ್ಪುನಗ ಪೂರ ಎಂಕಲ್ನ ಓಟಾಡ ಜಿಂಜ ಕುಕ್ಕುದ ಮರ ಪೂರ ಉಪ್ಪುವ. ಈ ಬರ್ಸ ಬತ್ತದು ಬುಡ್ದನಗ ಎಂಕ್ಲೆ ಒಂಜಿ ಇಂಟ್ರೆಸ್ಟ್ ಉಪ್ಪುಂಡು ಪಂಡ ಜಿಂಜ ಕುಕ್ಕು ಪೂರ್ದು ಉಪ್ಪು ಅನ್ಪುನ ರೀತಿಡ್ ಪಂಡ ಅಂಚಿನ ಒಂಜಿ ಯೋಚನೆ ಮಂತಂತ ಎಲ್ಲಿ ಉಪ್ಪುನಾಗ ಇತ್ತತ್ತು. ಸೊ ಅಂಚಿನ ಒಂಜಿ ಎಲ್ಲಿ ಒಂಜಿ ಒಂಜಿ ಎಕ್ಸ್ಪೀರಿಯನ್ಸ್ ಏನು ರೀಕ್ರಿಯೇಟ್ ಮನ್ಪಿರ ಪೋವೊಂದುಲ್ಲೆ. ಪಂಡ ಆ ಬಾಲ್ಯದ ಒಂಜಿ ನೆನಪುನ ಎಂಕ್ಲ ಇತ್ತೆ ಮಂತೊಂದುಲ್ಲೇನು. ಪಂಡ ಎಂಕ್ಲ ಇಲ್ಲಲ ಮುಲು ಕೈತಲ್ ಒಂಜಿ ಮಲ್ಲ ಒಂಜಿ ಕುಕ್ಕುದ ಮರ ಉಂಡು. ಸೊ ಆಡೆಗಿತ್ತೆ ಕುಕ್ಕು ಬೇಜಾರ ಪೋವೊಂದುಲ್ಲೆ. ತುಲೆ ಬರ್ಸ ಬತ್ತು ಇತ್ತೆ ಉಂತುಂಡು, ಕ್ಲಿಯರ್ ಉಂಡು. ತುಲೆ ತುಲೆ ಅವಳ ಅವಳ ನೀರು ಇರ್ಕದುಂಡು. ತುಲೆ ನಂಗೆ ಈ ರೀತಿ ತೂದುಪ್ಪರು. ಪಂಡ ತುಲೆ ಪ್ರಕೃತಿ ಈತೊಂಜಿ ರೀತಿಡ್ ಕೂಳು ಮಂತುಂಡು. ಪಂಡ ಸೆಕೆಟ್ ಉಂತಿರ ಒಂದಿಜ್ಜಂಡು. ಸೊ ಐಕೊಂಜಿ ಎಡ್ಡೆ ರೀತಿದ ಒಂಜಿ ಬರ್ಸ ಬತ್ತಂಡು. ಗಾಳಿ ಬಣ್ಣಾಗ ಪೂರ ಎಂಕಲ ಕುಕ್ಕು ಬೇಜಾರು ಪೂರ ಪೋಂತ ದುಂಬುಡು ಎಂಕಲ್ನ ಬಾಲ್ಯದ ಟೈಮ್ಡು. ಸೊ ಅಂಚನೆ ಇತ್ತೊಂಜಿ ಮುಳೊಂಜಿ ಕುಕ್ಕುದ ಮರ ಉಂಡು. ಐತೆ ಆಡೆ ಒಂಜಿ ಕುಕ್ಕು ಬೇಜಾರ ಪೋಂದುಲೇನು ಕುಕ್ಕುಂಡ ತಿಕ್ಕುಂಡ ತುಕ್ಕ. ಪಂಡ ಜೋರು ಗಾಳಿ ಬರ್ಸ ಬತ್ತಂಡು, ತೆಡಿಲು ಪೂರ ಬರೋದುಂಡು. ಒಂಜಿ ಪ್ರಕೃತಿ ಎಡ್ಡೆ ಒಂಜಿ ಕೂಲ ಅದುಂಡು ಇತ್ತದಲೆ. ಇಂದು ಮರ ಮೂಳು ಮರ ತೋಜುಂಡು ನಿಗ್ಲೆ. ತುಳೆ ಎಂದುವೆ ಮಲ್ಲ ಒಂಜಿ ಕುಕ್ಕುದ ಮರ. ಗಾಳಿಗೆ ಕುಕ್ಕುವಿನಿ ಬೂರ್ದನ ಚೆಕ್ ಮಂತು ಮನ್ಪುನೇನು. ಆತೊಂಜಿ ಗಾಳಿ ಬತ್ತನ ತುಳೆ ಒಂಜಿ ಫೈನಲ್ ಅದೊಂಜಿ ಕುಕ್ಕು ಬೂರ್ದನ ತುಲೆ. ಈ ರೀತಿದ ಮಲ್ಲ ಒಂಜಿ ಕುಕ್ಕುದಲೆ ಇಂದು ಒಂಜಿ ಒಂಜಿ ಕುಕ್ಕು ತಿಕ್ಕಂಡು ತುಲೆ. ದಕ್ಕೆಂಕಲ ಬನತ್ತ ಕುಕ್ಕೊಂದು ಪನ್ಪ ತಾಯಿ ಬಂಡ ಅಂದು ಬನತ್ತ ಅವಳ ಕೈತಲ ಒಂಜಿ ಯೆಲ್ಲೋ ಕಲರ್ದ ಅವು ಬನ. ಸೊ ಅವಳ ಕೈತಲ ಒಂಜಿ ಮರ ಉತ್ತನದವಳು ಅದಕ್ಕೆ ಬನತ್ತ ಕುಕ್ಕೊಂದು. ಸೊ ತಿನೀರ ಮಸ್ತ್ ಟೇಸ್ಟ್ ಉಂಡೊಂದು. ತುಲೆ ಒಲಾಂಡ್ಲ ನನಂಜಿ ಉಂಡ ತುಕ. ತುಲೆ ಈ ರೀತಿ ಇಡ್ಲ ಬಲ್ಲೆದುಲಾಡಿಂಚ ಪೋಡು. ತುಲೆ ಮೂಲೊಂಜಿ ಓ ಮೂಲೊಂಜಿ ಬೂರ್ದು ತುಲೆ ಒಂದೇ ತುಲೆ ಮೂಲೊಂಜಿ ಬೂರ್ದು ತಿಕ್ಕದು ಎಂಕ್ಲೆ ರೆಡ್ ಆಂಡ್. ತುಳೆ ಫ್ರೆಂಡ್ಸ್ ರೆಡ್ ತಿಕ್ಕಣಿತ್ತೆ. ತುಳೆ ಈ ಏರಿಯಾಡ್ಲ ಮೂಳು ಜಾಸ್ತಿ ಬೂರ್ನೆ ಪಂಡ ಮೂಳಿತ ಇತ್ತೆ ಒಂಜಿಲ ಬೂರ್ತುಜಿ ಉಪ್ಪುಡು ಮುಲ್ಪಳ. ಇಂದು ಪೂರ ಒಂಜಿ ಬಾಲ್ಯದ ಒಂಜಿ ನೆನಪುಗಳು. ಈ ರೀತಿ ಪೂರ ಎಂಕಲ ದುಂಬು ಪೂರ ಜೋರು ಬರ್ಸ ಬಣ್ಣಗ ಕುಕ್ಕು ಬೇಜಾರು ಪೂರ ಬರಂದು ಉತ್ತ ತಂಚನ ಒಂಜಿ ಜಸ್ಟ್ ಒಂಜಿ ರೀಕ್ರಿಯೇಟ್ ಮಂತ್ರೇನು ಪಂಡ ಇಂಚ ಆಪುಂಡು ಬಣ್ಣದು. ಇಷ್ಟ ಎಂಕ್ಲ ವಿಡಿಯೋ ಒಂಜಿ ಲೈಕ್ ಕೊರ್ಲೆ, ಅಂಚನೆ ಎಂಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಅನ್ಪ್ಲೆ. ಹೊಸ ಹೊಸ ಕಂಟೆಂಟ್ ಜೊತೆ ಎಂಕ್ಲ ಬತ್ತೊಂದಪ್ಪ. ಬಾಯ್ ಬಾಯ್.